ಹಾಯ್ ಬೊಕ್ಕ ದಾನ್ವಾರ್ ಮಾತೆರ್ಲ ಎಂಚೊಲ್ಲಾರು ಯಾನ್ ಇತ್ತೆ ಹುಷಾರಿಲ್ಲ ಪಂಡ ಕಾಂಡ ಆತ್ ಹುಷಾರಿತ್ತಿಜ ಕಾಣ ಅಂತೆ ಮಸ್ತ್ ತೆಮ್ಮ ಪೂರ ತೀರುಜಿ ಪಂಡದು ಇನಿ ಬೇಲೆ ಮಾತ ಪೋತುಜ್ಜಿ ಅಂಚ ಒಂತೆ ಬೇಗ ವೀಡಿಯೋ ಮಲ್ತೊಂದುಲ್ಲೆ ನಿಕ್ಲೆಡ ಒಂಚೂರು ಬೇಗ ಪಾತೆರ್ಗ ಅಂದ್ ಇನಿ ಒಯ್ತ ಬಗ್ಗೆ ಪಾತೆರ್ಗ ಬೊಮ್ಮ ಇಂಚಿನ ಆಂಡಲ ಒಂಜಿ ಯೂಸ್ ಆಪಿನಂತ ಬಗ್ಗೆ ಪಾತೆರ್ಗ ಅತೆ ಇನಿ ಒಂಜಿ ಇತ್ತೆ ಒಂಜಿ ಅರ್ಜೆಂಟ್ ಏರಾಂಡಲ ಬಿನ್ನೆರ್ ಬತ್ತುಂಡ ನಮಡ ಒಂಜಿ ಸ್ಪೆಷಲ್ ದಾದ ಮಲ್ತ್ ಕೊರೊಲಿ ಇನಿ ಇನಿ ಒಯ್ತ ಬಗ್ಗೆ ಪನ್ಪೆ ಪನ್ಲೆ ತುಕ ಗೊತ್ತುಂಡೆ ಗೊತ್ತುಜ್ಜಿಡ ತುಲೆ ತೋಜ್ಪಾವೆ ಯಾನ್ ಒಂಜಿ ವೀಡಿಯೋ ಮಲ್ಪುಗಂದ್ ಬತ್ತೆ ವೀಡಿಯೋ ಮಲ್ಪುನಗ ಬರ್ಸ ಸುರುವಾಂಡ್ ಎಂಚಿನ ಅಲ್ಪ ಪರ್ಲಾಪುಜಿ ತುಲೆ ಇತ್ತೆ ಬರ್ಸ ಉಂದು ಪೂ ಕೊಯ್ಯೊಡುತ್ತುಂಡು ನೆಟದ ವೀಡಿಯೋ ಮಲ್ಪೊಡಿತ್ತುಂಡು ಅಂಚ ಪೂರ ವೀಡಿಯೋ ಮಲ್ಪುಗಂದ್ ಬತ್ತೆ ಅತನ ಜೋರು ಜೋರು ಬರ್ಸ ಸುರುವಾಂಡ್ ಅಂಚ ನೆಟೆ ಮೊನ್ನೆ ತೋಜಾರೆ ಆಯ್ಜಿ ಬಜಿ ಗಿಡೊಕ್ಲೆನ್ ಮಾತ್ರ ತೋಜಾವೊಂದುಲ್ಲೆ ಅಂಚನೆ ನಮ ಇತ್ತೆ ಈ ಪೂಕ್ಲೆನ್ ಕೊಯ್ಯೊಡು ಕೆಂಪುದ ದಾಸಾವಳ ಉಂಡತೆ ಉಂದೆನ್ ಕೊಯ್ಕ ಶೋಕುಂಡತೆ ಪೂ ಮಾತ ಅಂಡ ಬರ್ಸೋಡು ನಂಕ್ ಪೋರ ಆಪುಜಲ್ಲೆ ಬರ್ಸ ಬೂರ್ನ ತೋಜುಂಡ ನಿಕ್ಲೆಗ್ ಅಲ್ಲೆ ಬರ್ಸ ಬರೊಂದುಂಡು ಬರ್ಸ ಒಂಚೂರು ಕಮ್ಮಿ ಆಯ್ಸೊತ್ತುಗ್ ಇತ್ತೆ ಪೋದು ಕೊಯ್ಕ ಉಂದು ನಮನನ ಜಾಗ ನೆಟ ಇಲ್ಲದ ಕೈತಲ್ ಒಂಚೂರು ಅಂಚ ಒಂದು ಪೂತ ಗಿಡ ಅಂಚ ತೋಜಾವೊಂದುಲ್ಲೆ ಜೋರು ಬರ್ಸ ಬರೊಂದುಂಡು ಈ ಪೂ ಕೊಯ್ದು ನಮ ದಾದಾಂಡಲ ಮಲ್ಪೊಡು ಅಂದಾಜು ಮಲ್ತೊಂದುಲ್ಲ ಬೊಕ್ಕ ಒವು ಪೂ ಪೂ ಕೊಯ್ಕ ನಮ ಮೊಟ್ಟು ಮಲ್ಲಿಗೆ ಆವ ಅತ್ತ್ ದಾಸವಾಳ ಆವ ಒವು ಆವು ತೂಲೆ ದಾಸವಾಳಡ್ ಬೇತೆ ಬೇತೆ ಥರ ಉಂಡು ತೂಲೆ ಮಂಜಲ್ದ ಉಂಡು ಕೆಂಪುದ ಉಂಡು ಉಂದು ಕೆಂಪುದ ಅದೇ ಮೊಟ್ಟು ಮಲ್ಲಿಗೆ ಉಂಡು ಮೂಲು ಮಾತ ಉಂಡು ನಂಕ್ ಒವು ಪೂ ಆವು ಒವು ಕೊಯ್ಕ ಪನ್ಲೆ ತುಕ ಕೆಂಪು ದಾಂಡ ದಿಂಜ ಉಂಡು ಅತೆ ಕೆಂಪು ದಾನೆ ಕೊಯ್ಕನ ಒಯ್ಕ್ಲ ಬರ್ಸ ಬರೊಂದುಂಡು ಅತೆ ನಿಕುಲು ಕಾಂಡೆ ದಾದ ಮಲ್ದರ್ ತಿಂಡಿ ದಾದ ಮಲ್ದರ್ ಎನ್ನ ಕೋಡೆ ಮಲ್ದಿನ ಇಡ್ಲಿ ಉಂಡತೆ ಬೊಕ್ಕಲ ಒರಿದಿತ್ತುಂಡು ಯಾನ್ ಒರ ಐತನೆ ಮಂಚೂರಿ ಮಲ್ಪುಗ ಅಂದ್ ಅಂದಾಜು ಮಲ್ತೆ ಮಂಚೂರಿ ನನೊಂಜಿನ ಮಲ್ಪುಗ ಇತ್ತೆ ಬೊಡ್ಚಿ ಇನಿ ನಿಕ್ಲೆಗ್ ಒಂಜಿ ಪೊಸ ತೋಜ್ಪಾಗ ಪಂಡದ ಅಂಚ ಇತ್ತೆ ಒಂಜಿ ಪೂತ ಗಿಡತಡೆ ಬೈದಿನಿ ನಮ ತೂಲೆ ಅಂಚ ಮಂಚೂರಿಲ ಮಲ್ಪೊಲಿ ನಿಕುಲು ತಿಂತಾರ ಮಂಚೂರಿ ಉಂದೆತ ಇಡ್ಲಿದ ಮಂಚೂರಿ ತಿಂತಾರ ಇಡ್ಲಿದಲ ಮಂಚೂರಿ ಮಲ್ಪೊಲಿ ಅಂಚ ಯಾನ್ ಒರ ಇಡ್ಲಿದ ಮಂಚೂರಿ ಮಲ್ಪುಗ ಇನಿ ಎನ್ನಿ ಬೊಕ್ಕ ಬೊಕ ಉಂದೊಂಜಿ ನಿಕ್ಲೆಗ್ ಗೊತ್ತುಜ್ಜಿಡ ಉಂದೆನೊಂಜಿ ಪನ್ಕ ಪಂಡದ ಅಂಚ ಉಂದೆತ ಮಲ್ಪರೆ ಪಿದಾಡ್ದೆ ತೂಲೆ ಈ ಪೂನ್ ಮಾತ ಇತ್ತೆ ಕೊಯ್ಕ ನಮ ಆಂಡ ದಾದ ಪನ್ನಗ ನಿಕ್ಲೆಗ್ ಕೊಯ್ನಗ ತೋಜವರೆಗ್ ಆಪುಜಿ ಪಂಡ ಬರ್ಸತೆ ಅಂಚಾದ್ ಕೊಯ್ನಗ ತೋಜಾವರೆ ಆಪುಜಿ ಕೊಯ್ದಾದ್ ತೋಜವೆ ಬೊಕ್ಕ ನಿಕುಲು ಕಾಂಡೆ ದಾದ ಮಲ್ದರ್ ತಿಂಡಿ ಕಜಿಪು ದಾದ ಮಲ್ದರ್ ಒಣಸಾಂಡ್ ಬೊಕ್ಕ ಸುಮಾರು ಜನ ನಂಕ್ ಕಮೆಂಟ್ ಮಲ್ದೆರ್ ಎಂಕ್ ಪನ್ನಗ ಒಂಜಿ ಏಳೆನ್ಮ 10 ಜನ ಕಮೆಂಟ್ ಮಲ್ದೆರ್ ಎಡ್ಡೆ ಆಪುಂಡು ಅಕ್ಕ ಎಡ್ಡೆ ಆಪುಂಡಮ್ಮ ಅಂಚನೆ ಎಡ್ಡೆ ಆಪುಂಡು ಇಂಚನೆ ಮಲ್ಪುಲೆ ಶೋಕು ಆಪುಂಡು ಪನ್ಪೆರ್ ನಿಕ್ಲೆಗ್ ಮಾತೆರೆಗ್ಲ ಎನ್ನ ಸೊಲ್ಮೆಲು ಅಂಚನೆ ಲಂಡನ್ ಉಲ್ಲೆರ್ ಪುಷ್ಪರಾಜ್ ಪಂಡ್ದ್ ಆರ್ನ ಎಲ್ಲೆ ಮದ್ಮೆದ ದಿನಗೆ ಇನಿ ಅಡ್ವಾನ್ಸ್ ಆದ್ ಕಂಗ್ರಾಟ್ಸ್ ಪನೊಂದುಲ್ಲೆ ಎಲ್ಲೆ ಬೊಕ್ಕ ವಿಶ್ ಮಲ್ಪುಗ ಅಂಚ ಲಂಡನ್ ಪುಷ್ಪರಾಜ್ ಮೇರೆಗ್ ಮದ್ಮೆದ ಶುಭಾಶಯ ಆರೆಗ್ ಎಲ್ಲೆ ಪನ್ಪ ಬೊಕ್ಕ ತೂಲೆ ಉಂದು ದಾಸವಾಳ ಪೂ ಕೊಯ್ಯೊಂದು ಬತ್ತೆ ತೂಲೆ ಕೆಂಪುದ ದಾಸವಾಳ ಎಡ್ಡೆ ಉಂಡತೆ ಕೆಂಪು ಒವು ಕಲರ್ ದಲ ಆಪುಂಡು ನಂಕ್ ಆಂಡ ಜ್ಯೂಸ್ ಮಾತ್ರ ನಂಕ್ ಕಲರ್ ಕೊರ್ಪುಂಡು ಅತೆ ಕೆಂಪುದ ಕೊಯಿಂಡ ಕೆಂಪುದ ಕಲರ್ ಕೊರ್ಪುಂಡು ಇಜ್ಜಿಡ ನಂಕ್ ಬೊಲ್ದುದ ಕೊಯಿಂಡ ಕಲರ್ ಗೊತ್ತಾಪುಜಿ ಆಂಡ ಜ್ಯೂಸ್ ಮಲ್ಪರೆ ಆಪುಂಡು ನಂಕ್ ಬೊಕ್ಕ ಮಂಜಲ್ದ ಬೊಲ್ದುದ ಗುಳಾಲಿದ ಒವು ಒಯ್ತಲ ಮಲ್ಪೊಲಿ ನಮ ದಾಸವಾಳದ ಪೂತ ಒಯ್ತಲ ಜ್ಯೂಸ್ ಮಲ್ಪೊಲಿ ಆಂಡ ಯಾನ್ ಕೆಂಪುದನೆ ಇತ್ತುಂಡು ಎನಡ ಅಂಚ ಕೆಂಪುದನೆ ಪತೊಂಬತ್ತೆ. ಉಂದು ನಂಕ್ ಈ ಉಬ್ಬೆಸದಕ್ಲೆ ಮಾತ ಎಡ್ಡಂದ್ ಪನ್ಪುಜಿ ಆಂಡ ಬಾಕಿದಕ್ಲೆಗ್ ಮಾತ ಉಂದು ಪೂ ಉಂಡತೆ ಪೂತ ಜ್ಯೂಸ್ ಆವಡ್ ಅತ್ತ್ ಬೇತೆ ಎಂಚಿನ ಒಂಜಿ ಉಂಡಲ ನೆಕ್ಕ್ ಆರೋಗ್ಯಗ್ ಮಾತ ಬಾರಿ ಎಡ್ಡೆ ತೂಲೆ. ಅಲೆ ಉಂದು ದಾಸವಾಳದ ಪೂ, ಕೆಂಪು ದಾಸವಾಳದ ಪೂ. ಈ ದಾಸವಾಳ ಉಂಡತೆ ಉಂದು ಮಸ್ತ್ ಎಡ್ಡೆ ನಂಕ್ ಆರೋಗ್ಯಗ್. ಉಂದೆಟ್ ದಾದ ಮಲ್ಪೊಲಿ ಇಂದ್ ತೋಜ್ಪಾವೆ. ನೆಟ್ಟ್ ಉಂಡತೆ ಒರ್ಂಬ ಪೂ ಉಂಡು ನೆತ್ತ ತೂಲೆ ಉಂದು ಒಂಜಿ ಪ್ಲೇಟ್ ಡ್ ದೀತೆ ಯಾನ್. ಒರ್ಂಬ ಪೂ ಉಂದು ಆಜಿ ಪೂ ಸುತ್ತ, ಉಂದು ಆಜಿ ಪೂ ಸುತ್ತ ಮದ್ಯೊಡು ಮೂಜಿ ಪೂ ಉಂಡು ತೂಲೆ, ಮದ್ಯೊಡು ಮೂಜಿ ಪೂ ಉಂಡು. ಈ ಒರ್ಂಬ ಪೂ ಕೊನತುದೆ, ಒರ್ಂಬ ಪೂ ಕನತುದು ಇತ್ತೆ ಉಂದೆನೊಂಜಿ ಜ್ಯೂಸ್ ಮಲ್ಪುಗ ಅಂದ್. ನಾ ಬಜಿ ಜ್ಯೂಸ್ ಮಲ್ಪುನತ್ ನಮ್ಮ ಬೇತೆ ಒಂಜಿ ಟಿಪ್ಸ್ ಪನ್ಪೇನ್. ನೆಟ್ ಮೂಜಿ ಪೂ ದೆತ್ತುದೀಕ ನಮ, ಮೂಜಿ ಪೂ ದೆತ್ತುದೀಯೆ ನನ ಈ ಆಜಿ ಪೂತ ಎಸಳು ದೆಪ್ಪುಗ. ಇತ್ತೆ ತೂಲೆ ಉಂದು ನಮ್ಮ ಎಸಳು ಬುಡ್ಪದಾಂಡ್. ಐತ ಮಧ್ಯದ ಕುಸುಮ ಪೂರ ಉಂಡತೆ ಈ ಥರತ ಉಂದು ಪೂರ ದೆಪ್ಪುಡು ಪೂರ ದೆತ್ತುದು ಇತ್ತೆ ಯಾನ್ ಮೂಲು ಬಜಿ ದಾಸವಾಳ ಮಾತ್ರ ಎಸಳು ಮಾತ್ರ ದಿವೊಂದೆ. ಉಂದೆನ್ ನಮ ದೆಕ್ಕುದು ದಿವೊನೊಡು ಪಂಡ ಇತ್ತೆ ಯಾನ್ ಕೊಯ್ಯರೆ ಪೋನಗ ಬಾರಿ ಬರ್ಸ ಇತ್ತುಂಡು ಅಂಚಾಂಡಲ ಒಂಚೂರು ದೆಕ್ಕುದೆ ಯಾನ್, ದೆಕ್ಕುದು ಇತ್ತೆ ದಿವೊಂದೆ. ಉಂದೆನ್ ನಮ ಉಗುರು ಬೆಚ್ಚನೆ ನೀರುಡು ಉಂದೆನ್ ಪೊಜೆಂಕೊಡು. ಬೊಕ್ಕ ತೂಲೆ ಉಂದು ಉಂದು ಮೂಜಿ ಪೂನ್ಲ ಬುಡ್ಪಾದ್ ದಿವೊಂದೆ ದಾದ ಮಲ್ಪರೆಂದ್ ಪನ್ಪೆ. ಈ ಪೂನು ನಮ ಇತ್ತೆ ಪೊಜೆಂಕೊಡು, ಉಗುರು ಬೆಚ್ಚ ನೀರುಡು ಪೊಜೆಂಕೊಡು. ಪೊಜೆಂಕ್ ದಾಣ ಉಂದು ನನ ಉಂದೆನ್ ಅರಿಪೊಡು ನಮ, ಉಂದೆನ್ ಅರಿಪುಗ. ಉಂದುಂಡತೆ ಈ ಮೂಜಿ ಪೂತ ಎಸಳನ್ ದೆತ್ತದೆ ಉಂದೆನ್ ನಮ ಇತ್ತೆ ಎಲ್ಯ ಜಾರ್ಡ್ ಉಂದು ಕೈಟೆ ಪೊಜೆಂಕ್ ದನ್ ಪಾಡಂಡ ಎಡ್ಡೆ, ಇಜ್ಜಿಡ ಸಣ್ಣ ಆಪುಜಿಂದ್ ಇತ್ತುಂಡ ಜಾರ್ಡ್ ಪಾಡ್ದು ಒಂಚೂರು ಪೊಡಿ ಮಲ್ಪೊಡು, ಮಲ್ತುದು ಮೋನೆಗ್ ಪಾಡೊಡು. ಉಂದಿತ್ತೆ ನಮ್ಮ ಮೆತ್ತ ಜ್ಯೂಸ್ ನರ್ತೊಂದುಲ್ಲ ತೂಲೆ, ಉಂದು ಕೆಂಪು ಕಲರ್ ಬರೊಂದುಂಡು ನೆಕ್ಕಿತ್ತೆ. ಲಿಂಬೆದ ರಸ ಒಂಚೂರು ಪಾಡೊಂದುಲ್ಲೆ ಒಂತೆ ಯಾವು. ಐಕ್ ಪಂಡ ರುಚಿಕ್ ತಕ್ಕ ಸಕ್ಕರೆ ಪಾಡೊಡು. ಒಂಜಿ ಲೋಟೆಗ್ ಒಂಜರೆ ಸ್ಪೂನ್ ಪಾಡಿಯೆ. ಐಕ್ ನಮ ದಾದ ಮಲ್ಪೊಡು ಪಂಡ ಇತ್ತೆ ನಮ್ಮ ಪಾಡ್ದಿನಿ ಖಾಲಿ ಲಿಂಬೆ ರಸಲ ಬೊಕ್ಕ ಸಕ್ಕರೆ ಬೊಕ್ಕ ನಮ್ಮ ಮಲ್ತಿನಂಚಿನ ಒಂಜಿ ಪೂತ ಜ್ಯೂಸ್ ಈತೆ ನಮ್ಮ ಮುಜೆ ಬಗೆ ಪಾಡ್ದ. ಬೊಕ್ಕ ಬಿನ್ನೆರ್ ಪೂರ ಬತ್ತಂಡ ಪರಿಮಳಗು ಏಲಕ್ಕಿ ಪಾಡೊಲಿ, ಅತ್ತಂಡ ಒಂಜಿ ತುಂಡು ಶುಂಠಿ ನಮ ಪಾಡೊಲಿ. ಯಾನೊಂದು ಮಿಕ್ಸಿ ಮಲ್ತುದುಜಿ ಕೈಟೆ ಪೊಜೆಂಕುದಿನಿ, ಮಿಕ್ಸಿಲ ಮಲ್ತುದು ಅರ್ಪೊಲಿ. ಅರ್ಜೆಂಟ್ಗೆ ಒಂಜಿ ಬಿನ್ನೆರ್ ಪೂರ ಬತ್ತಿನಂಡ ಮಿಕ್ಸಿ ಮಲ್ತುದುಲ ನಮ ಅರ್ಪೊಲಿ. ಉಂದೆನ್ ಸರಿ ಇಂಚ ಮಿಕ್ಸ್ ಮಲ್ಪೊಡು ನಮ. ಇತ್ತೆ ಒಂದು ರೆಡಿ ಆಂಡ್ ನಮ್ಮ ಪರ್ಕ. ಇತ್ತೆ ಒಂದು ಜ್ಯೂಸ್ ಉಂಡತೆ ಉಂದೆನ್ ಟೇಸ್ಟ್ ಮಲ್ಪುಗ. ಬಾರಿ ಶೋಕ್ ಆತುಂಡು. ಉಂದು ಕಲ್ಲರ್ ಮಾತ್ರ ಅತ್ತು, ಉಂದು ನಮ್ಮ ಸ್ಮೆಲ್ ದಾಲಜ್ಜಿ ಎಡ್ಡಂಡು ಪರಿಮಳ ಅಂಚ ಬುಡ್ಚಾಯಿನ ಪರಿಮಳ ಪೂರ ದಾಲಜ್ಜಿ. ಬೊಕ್ಕ ನೆಕ್ ಟೇಸ್ಟ್ಗ್ ರಡ್ಡ್ ಚಮಚ ಸಕ್ಕರೆ ಪಾಡೊಡು ನಮ, ಬೊಕ್ಕ ಒಂತೆ ಲಿಂಬೆ ರಸ ಬೊಕ್ಕ ಚೂರು ಏಲಕ್ಕಿ ಪೊಡಿ ಪಾಡ್ದು ಮಲ್ಪೊಡು. ಬಾರಿ ಶೋಕ್ ಆಪುಂಡು. ಬಾರಿ ಲಾಯ್ಕ್ ಉಂದು ಟೇಸ್ಟ್ಗೆ ಮಾತ್ರ ಅತ್ತು, ಈ ಕಂಪ್ಯೂಟರ್ ಮಾತ ಬೇಲೆ ಮಲ್ಪರತೆ ಅಕ್ಲೆಗ್, ಬೊಕ್ಕ ಈ ದೊಂಬುಡು ಮಾತ ಬೇಲೆ ಮಲ್ಪುನ ಅಕ್ಲೆಗ್, ಬೊಕ್ಕ ಈ ಕುಜಲ್ ತಾನುಂಡತೆ ತೂಲೆ ಎನ್ನ ಕುಜಲ್ ದುಂಬು ಮಸ್ತ್ ಇತ್ತುಂಡು ಇತ್ತೆ ತೂಲೆ ಈತೆ ಆತುಂಡು. ಅಂಚೆ ಕುಜಲ್ ತಾಲ್ನಕ್ಲೆಗ್ ಮಾತ ಉಂದು ಮಾತೆ ಬಾರಿ ಎಡ್ಡೆ ಮಲ್ಪುಲೆ ಉಂದು ಬಾರಿ ಶೋಕ ಆಪುಂಡು ಪರ್ರಲ ಎಡ್ಡೆ ಆಪುಂಡು ಅಂಚನೆ ನಮ್ಮ ಉಂದೆಕ್ ಆರೋಗ್ಯಗ್ ಮಾತ ಮಸ್ತ್ ಎಡ್ಡೆ ಈ ಬಂಜಿ ಬೇನೆ ಇತ್ತಿನಕ್ಲೆ ಮಾತ ಎಡ್ಡೆ ಆಪುಂಡು ಪನ್ಪೆರ್ ಐತ ಎಂಕ್ ಆತ್ ಗೊತ್ತುಜ್ಜಿ ಆಂಡ ಪನ್ಪಿನ ಕೇಂದಾನ್ ಬಂಜಿ ಬೇನೆಗ್ಲ ಎಡ್ಡೆ ಆಪುಂಡು ಉಂದು ಸಂಪು ಮಸ್ತ್ ಈ ಉಷ್ಣೋಡು ಬಂಜಿ ಬೇನೆ ಆಪಿನಕ್ಲೆ ಮಾತ ಎಡ್ಡೆ ಆಪುಂಡು ಪನ್ಪೆರ್ ಮಲ್ತು ತೂಲೆ ಬೊಕ್ಕ ನನ ನಾವು ಮೂಜಿ ಪೂನು ಮಿಕ್ಸಿ ಮಲ್ತ್ ಕೊನತ್ತಿತ್ತತೆ ಅವೇನಿತ್ತೆ ನಮ್ಮ ದಾದ ಮಲ್ಪುನು ತೂಕ ಜ್ಯೂಸ್ ಪೂರ ಪರಿಯೆ ಅವರಿಂದ ಒರಿಪುನು ಅಂಚ ಇಂದೆ ಉಂದತ್ತೆ ಮಿಕ್ಸಿ ಮಲ್ತ್ ಕೊನತ್ತು ದೀತೆ ಉಂದೇನತ್ತೆ ನಮ್ಮ ಮೋನೆಗ್ ಪಾಡ್ದ ಈ ಮೋನೆಗ್ ಪಾಡ್ನೆಟ್ಟ ನಂಕ್ ಮೋನೆಗ್ ಗ್ಲೋ ಕೊರ್ಪುಂಡು ಕೊರ್ಪುಂಡು ಐಕ್ ಒಂದೊಂಜಿ 15 ನಿಮಿಷ ದೀಕನಮ್ಮ ಈತ ತುಲೆ ಈತ ಪಾಡಿಯ ಪನ್ನಗ ನೆಕ್ಕಿಯನ್ನ ಬೇತ ದಾಲ ಪಾಡಂದಿ ನಡ್ದತ್ರ ಮಸ್ತ್ ಅಂಟೊನುಜಿ ಅಂಡ ಐತ ಸತ್ವ ಈ ನೀರಡೆ ಉಪ್ಪುಂಡು ಅಂಚದ ಒಂಜಿ 15 ನಿಮಿಷ ನಮ್ಮ ದೀಕ ಬೊಕ್ಕ ದೆಕ್ಕಗ ತೂಲೆ ಎಂಚಾನ್ ಯಾನೊಂದು ಮಾತ ಪಾಡೊಜ್ಜಿ ಒಂದೇ ಅನ್ನಿಕ್ಲೆ ಗೊತ್ತಾವ್ರಿಗೋಸ್ಕರ ಮಾತ್ರ ಪಾಡ್ದೀನಿ ಯಾಕೆ 15 ನಿಮಿಷ ಆಂಡ್ ದೆಕ್ಕದ್ ಬರ್ತೆ ನಮ್ಮ ದುಂಬುಡ್ಲ ಪಾಡೊಂದುತ್ತಿಂದ ನಂಗೆ ಗೊತ್ತಿಪ್ಪುಂಡು ಅಂಡ ಒಂದು ಬೇತಕ್ಲು ಮತ್ತು ಪಾಡುವೇರು ಎನ್ನ ಕೆಲಸದವ್ಲು ಎನ್ನ ಪೊಸ ಫ್ರೆಂಡ್ ಆರು ಏಪಲ್ ಪಾಡುವೇರು ಆರು ಪನೊಂದುಪ್ಪೇರು ಎಡ್ಡೆ ಗ್ಲೋ ಕರ್ಪುನಂದು ಅಂದು ಆರ್ನ ಮೊನ್ನೆ ಮಸ್ತ್ ಮಸ್ತ್ ಎಡ್ಡೆ ಆತಂಡು ಅಂಚ ಇನ್ನಿತ್ತೆ ನಿಕ್ಲೆ ಪಾಡ್ದ ತೋಜ ಅನ್ನುತ್ತೆ ತೋಜಾಯೆ ಇಂಚಣ್ಣ ದೆಕ್ಕಗತ್ತೆ ಇತ್ತೆ ದೆಕ್ಕಗ ಎಂಚಾತನ ತೂಕತೆ ಎಂಚಾಂಡ್ ತುಲೆ ಗ್ಲೋ ತೋಜುಂಡ ಇತ್ತ ದೆಕ್ಕದ ಬತ್ತೆ ಅಂಡ ದಾಲ ಬೇತ ದಾಲ ಪಾಡ್ದು ಶಿಪನ್ನಿಗೆ ನಿಕ್ಲಿಗೆ ಎಂಚ ತೋಜುಂಡು ಬೊಕ್ಕ ಜೋಕ್ಲಾಟಿಗೆ ದಕ್ಲಿ ಮತ್ತು ಒಂಜಿ ಡೈಲಿ ಪಾಡುಂಡ ಅದಾನ ಮಸ್ತ್ ಬೇಲೆ ಅಜ್ಜಿ ಈ ಬೇಲೆ ಪೋಪಿನಕ್ಲೆಲ್ಲ ಪಾಡೊಲಿ ಕಾಂಡೆಲ್ಲ ಪಾಡೊಲಿ ಬಯ್ಯಾಡ್ಲ ಪಾಡೊಲಿ ನಿಕ್ಲೆ ಏಪ ಪುರ್ಸೊತ್ತ ನಿಮ್ಗೆ ಪೂ ಕೊಯ್ದು ಕನತ ದಿಂಡ ರಾತ್ರಿ ಪಾಡೊಲಿ ಬೊಕ್ಕ ಎನ್ನ ಮೋನೆಡ್ದಲ್ಲ ಮೇಕಪ್ ಜಾವ್ ನಿಕ್ಲೆ ಗೊತ್ತುಂಡು ಯಾಂದಲ್ಲ ಮೇಕಪ್ ಮಲ್ಪುಜಿಂದು ಅಂಚ ಎಂಚ ತೋಜುಂಡು ಪನ್ಲೆ ಗ್ಲೋ ಕೊರ್ಪುಂಡು ಮಾತ್ರ ದಾಯ ಪಂಡ ಆರನ್ನ ಹೊಸ ಫ್ರೆಂಡ್ ಏಪಲ್ ಪನೊಂದುತ್ತೇರು ನಿಕ್ಲೆನ್ಲಾಡ್ ಉಂಡ ಪೂ ಪತ ಹತ್ತು ಕೊರ್ಲೆ ಅಪ್ಪಗ ಪೂವ ಅಂತ ಕಿತ್ತೆ ಒಂತೆ ಪೂವ ಆಪು ಅಂಚ ಇಷ್ಟ ಅಂಡ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ. ಏರ್ ವಿಜಯ್ ವ್ಲೋಗ್ಸ್ ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜರ ಅಕುಲು ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬೊಕ್ಕ ಹೆಚ್ಚು ಹೆಚ್ಚು ನಿಕ್ಲೆನ ಫ್ರೆಂಡ್ಸ್ ಗ್ ರಿಲೇಟಿವ್ ಗ್ ಪೂರ ಲಿಂಕ್ ಶೇರ್ ಮನ್ಪುಲೆ. ಸಪೋರ್ಟ್ ಮನ್ಪುಲೆ ಕೇನೊಂದು ಇನಿತ ಕಥೆನ್ ಇಡೆ ಇಡೆಗ್ ಮುಗಿಪುವೆ. ಎನ್ನ ಕತೆ ನಿಕಲ್ನ ಜೊತೆ ಎಲ್ಲೆ ಬರ್ಪೆ ಎಡ್ಡೆ ವಿಡಿಯೋ ಡು. ಬಾಯ್.